ಅಮ್ಮ ಮಲ್ಲಣ್ಣ ಕಾಲೇಜಿಗೆ ಹೋಗಿ ಬರ್ತೇರು ಬಚ್ಚಣ್ಣ ಎಂಚೆತ್ತಿನ ಕಾಲೇಜ್ ಅಮ್ಮ ಮಲ್ಲಣ್ಣ ಕಾಲೇಜಿಗೆ ಹೋಗಿ ಬರ್ತೇರು ಎಂಚೆತ್ತಿನ ಕಾಲೇಜ್ ಬೋರ್ ಸಹ್ಯಾದ್ರಿದಾಗ್ಲಿ ಮಾತಾಡಕ್ಕೆ ಏನ್ಲೆ ಬೋರ್ ಆಗ್ತದೆ ಕರ್ಮ ಮಲ್ಲೆಚ್ಚಿ ಈ ಫೋನ್ ದಾದತ್ತು ನತ್ತಾರು ಬಣ್ಣ ಚಿಂಗಂ ದೊಡ್ಡ ಬರ ಕರ್ಮ ದಾದ ಮಾತು ಮುಖ್ಯರು ಶಾಪಿಂಗ್ ಮಧ್ಯಾಹ್ನ ದಾದ ಮಾತ ಮುಖ್ಯರು ಪನ್ಪಿ ಸುರುಕೊಂತ ಪ್ರೋಗ್ರಾಮ್ ಇತ್ತೇನೆ ಪೊಲೀಸ್ಲ ಸ್ವಾಮೀಜಿಲ ಬರ್ತಿತ್ತೇನೆ ತುಲೆ ಬುದ್ಧಿವಂತ ಪಂಡೇರು ತುಲೆ ಏತ್ ಅಂಡರ್ ಎಸ್ಟಿಮೇಟ್ ಮಲ್ತಂದುಲ್ಲೇರು ನಾನು ಅಂಡರ್ ಎಸ್ಟಿಮೇಟ್ ಬಂತೆ ಬುಕ್ಕ ಪೊಲೀಸ್ ಡ್ರಗ್ ದ ಬಗ್ಗೆ ಪಂಡೇರು ಅತ್ತೆ ಬುಕ್ಕ ಮಧ್ಯಾಹ್ನ ಕವನಸ್ಸು ಅಂತ ಪಲಾವ್ ಕೂಡ ಬಂದಿದೆ ಕಾರಣ ಹೆಂಚಿನ ಬರ ಉಂಡು ಒಂದು ವಾರ ಪ್ರೋಗ್ರಾಮ್ ಡ್ಯಾನ್ಸ್ ಡ್ಯಾನ್ಸ್ ಪಚ್ಚನಲ್ಲಾರ ಡ್ಯಾನ್ಸ್ ಇದೆ ಸ್ವಾಮಿ ದೇವಿ ರಿಪೋರ್ಟ್ ಜೋಕ್ಲಿ ಫಸ್ಟ್ ಇಯರ್ ಫೋರ್ಸ್ ಬಂತು ಸೇರಿ ನಮ್ ಬೋರ್ಡ್ ಅನ್ನ ಸೇರ್ಬೇಕು ಯಾ ಮಣ್ಣು ಸೇರ್ಬೇಕು ಲೆಕ್ಕ ಸುಮಾರು ಚೇತಬಾ ಅಂಜಿ ಇಲ್ಲದ ತುದ್ದ ಹಾಲ್ಡ್ ಇರ್ದಿಲ್ಲ ಮಲ್ಲ ಹಾಲ್ಡ್ ಕಿದೆ ತುದ್ದದ ಹಾಲ್ಡ್ ಫುಲ್ ಇತ್ತೆ ಕಿದೆ ಐಡ್ಲ ಮಲ್ಲ ಇತ್ತು ನಾವು ಐಸ್ ಕ್ರೀಮ್ ಆಚೋಗ್ ಮಲ್ಪುನೇ ಮಲ್ಲ ನೆಟ್ಟಿಗೆ ತಿನ್ನೋಲೆ ಕೃಷ್ಣ ಐಸ್ ಕ್ರೀಮ್ ಪೂರ ಐಸ್ ಕ್ರೀಮ್ ಮಲ್ಪುಲೆ ಬಚ್ಚನ್ನ ಇಂಚಿನ ಬಚ್ಚನ್ನ ಕಲ್ಚರಲ್ ಪ್ರೋಗ್ರಾಮ್ ಮಾತ ಕಲ್ಚರಲ್ ಪ್ರೋಗ್ರಾಮ್ ಮಾತ ನಮ್ಮ ಪೋವೋಡ್ ಅರ್ಥಾಂಡ ಈ ಮೊಬೈಲ್ ರೈಸ್ ಈ ಮುಚ್ಚಿದ ಕುಲ್ಲದು ಸಾರಿ ಸುರ್ಪನಕ್ಕೆ ಒರೊರ ರೈಸ್ ಹಾಕು ಒರೊರ ದಾಲಾಪ್ಸಿ ಓ ಗಾಡಿ ಉಂಟಲ್ಲ ಯಾವ ಇನ್ನ ಫ್ಯಾನ್ಸ್ ಮಾತ ಕಾತಂದುಲ್ಲೇರು ಗಾಡಿ ಎಲ್ಲಂಜಿ ನವೆಂಬರ್ 15 ಮಗ್ ಪಚ್ಚನ ಬರ್ತಡೆ ಗರ್ಲ್ ಫ್ರೆಂಡ್ ಕೇನೊಲ್ಲೆ ನನಗೆ ಪಂತೆರಾರೆ ನನ್ನ ಗರ್ಲ್ ಫ್ರೆಂಡ್ ಗೊತ್ತು ಜೀವ ಪೊಕ್ಕಡೆ ಉಂಟಲ್ಲ ಎಂತವಡು ಅಮ್ಮನ ಪೊಕ್ಕಡೆ ವ್ಯೂಸ್ ಕಮ್ಮಿ ಅಬ್ಜ ಕಾಸು ಸಿಕ್ಕು ಮಲ್ಪುನತ್ ಏ ಬುಕ್ಕು ತುಂಬೋತಾರ ಅಮ್ಮ ಹೆಂಗ್ 500 ರೂಪಾಯಿ ಹಾಯ್ ಪೂರೈಗಳ ಎಂಚಲ್ಲಾರು ಎನ್ನ ಲೆಕ್ಕ ಗಿಫ್ಟ್ ಕಿನ್ನಿಗೆ ಮಣ್ಣು ಕೊರ್ಲೆ ಎನ್ನ ಲೆಕ್ಕ ಬದಿ ಎನ್ನ ಲೆಕ್ಕ ಮಕ್ಕಳ 24 ಗಂಟೆಲ ಸೀರೆ ಬುಕ್ಕಿಂಗ್ ನೈಟ್ ಬುಕ್ಕಿಂಗ್ ಟಾಪ್ ನಮಗೆ ತೆತ್ತು ಕೊಡ್ತೆ ಡ್ರೆಸ್ ಮಾಡಿದ್ದೀನಿ ಗಿಫ್ಟ್ ಸಾಕುಂಡಾ ಯಾರೇ ತಗೊಡ್ತೇನೆ ಇನ್ನಿತ್ತ ಆಫರಿಗೆ ಇನ್ನು ಶಿಪ್ಪಿಂಗ್ ಫ್ರೀಗೆ ಎಲ್ಲ ಇನಿ ಅಂದಿ ಇನಿ ಇಂದಿನಿತ್ತ ಇನಿ ಮನ್ ಅವಿ ಇನಿ ಬುಕಿಂಗ್ ಅಂತ ಇನಿ ವರ್ಪುಂಡ ಮಾರೆ
ಮುಖ ವಿಶೇಷ ಪೂರ ನಮ್ಮ ಪ್ರಜ್ಜು ಪೆನ್ನು ತಿನ್ನೋದಿಲ್ಲ ಆಯ್ ವ್ಲಾಗ್ ಮನ್ಪುಗೆ ಆಯ್ಗ ಆಸದ್ ನಿನ್ಗೆ ವ್ಲಾಗ್ ಮಲ್ಪರೆ ಮನ್ಪು ಪ್ರಜ್ಜು ಎಂಚ ವ್ಲಾಗ್ ಮನ್ಪುನಿ ಎಲ್ಲಿ ಎಪ್ಪುನಾಗ ಎಂಚ ವ್ಲಾಗ್ ಮಲ್ತಂದಿತ್ತೆ ಎಲ್ಲಿ ಪಂಡ ಒಂಜಿ ವರ್ಷಕ್ಕೆ ದುಂಬು ಇತ್ತೆ ಚೂರು ಮಲ್ಲಾತಿ ಎಂಚಮ್ಮೆ ಎಂಕೇತು ನೆರೊಂದಿತ್ತೆ ವ್ಲಾಗ್ ಇಡ್ ಪೂರ ನಾನ್ ಮುರಾಣಿ ಒಂಜಿ ವಿಡಿಯೋ ತೀಯ ಪುಳಿ ಮುಂಚಿದ ವಿಡಿಯೋ ಐಟ್ ಎಂಕ್ ನೆರೊಂದಿತ್ತೆ ಆಯ್ ಇತ್ತೆ ಪಾತಿರ್ ನಿಜ್ಜಿ ಅತ ಪ್ರಜ್ಜು ತೆಲಿಪುಮ್ಮೆ ಇತ್ತೆ ಮಂಡೆ ಬುಜ್ಜುನು ಮಾತ್ರ ಮಾತಿರುಜಿ ಅತ ಪ್ರಜ್ಜು ಕಪ್ಪೆ ಅಯ್ಯೋ ಇದು ವಿಡಿಯೋ ಅಂದ ಪುಟ್ಟನಾಗೆ ಬಲ್ದಿತ್ತ ಪ್ರಜ್ಜ ಪಾಪ ಪುಟ್ಟನ ಗಂಡೆಲ್ಲ ಬಲ್ದಿತ್ತ ಬಂದಿತ್ತ ಇಲ್ಲ ಗೆಟ್ಟಾಯ್ರಮ್ಮ ಅದಮ್ಮೆ ಎಂಕಲ್ನ ಕೆಬಿ ಎತ್ತು ಬೊಲ್ದಿಪ್ಪುಣ ಆತ ನಮ್ಮ ನಿಜ ಬೊಲ್ದಿಪ್ಪುನಿ ಮಸ್ತ್ ಬೊಲ್ದಿಜ್ಜ ಅಂಚುಲ ಎಣ್ಣೆ ಕಪ್ಪಿ ಎಂಕ್ಲು ಪುರಾಂಡ ಬೊಲ್ದಿತ್ತು ಎಂಕ್ಲ ಕೆಬಿ ಸುಲೈತು ಬೊಲ್ದು ಕಪ್ಪು ಅಂದ್ ಕಪ್ಪು ಹಿಂಡೇರಿರುತ್ತೆ ಅದ ಬ್ರಜ್ ಕಪ್ಪೆ ಕೃಷ್ಣ ಬೊಲ್ದ ಕಪ್ಪ ಕೃಷ್ಣ ಕಪ್ಪು ಕರಿಯೇ ಬೊಲ್ದು ಪಾನೋಡು ಆನ ಕೆಬಿಯೇ ಬೊಲ್ದು ಕೃಷ್ಣ ಕಜಿಪುದ ರೆಸಿಪಿ ಒಂದು ಇಮೇಲೆ ಪೋತುಂಡ ತಂಬೆ ಅವು ನೆನಪು ನೆಟ್ಟು ಪಾಡಿತ್ತು ಅಮ್ಮ ಮನ್ಪೇರಿಗೆ ಅಡಿಗೆ ಅಮ್ಮ ಅಡಿಗೆ ಮನ್ಪನೆ ನಾನು ನೆಕ್ಸ್ಟ್ ಪಾಡು ఒక ದಿನಾಲ ವ್ಲಾಗ್ ದಾಯ್ ನಾನು ಅಡಿಗೆಲ್ಲ ನನ್ನ ವನಜಕ್ಕನ ಅಡಿಗೆ ವನಜಕ್ಕ ಅಡಿಗೆ ಮಲ್ಪೇರಿಗೆ ಆರಿಗೆ ಮಾತ್ರ ತಿಂಗಳಿಗೆ 5,000 ಕೊರಡಿಗೆ ಯಾರು 5,000 ಆರೆ ಕೊರಡ ಅಂಡ ನಿಕ್ಲಿ ಒಂಜಿ ವಿಡಿಯೋ ಒಂಜಿ 20,000 ಜನ ಅಂಡಲ್ಲ ತೂಡು ಒಂದು ವಿಡಿಯೋ 20,000 ಅಪ್ಪಗಿರಿಗೆ ಒಂದು 5,000 ಕೊರು ಲಿಂಕ್ ಓಲಿ 20,000 ಇನ್ನು ಒಂಜಿ ವಿಡಿಯೋ 5,000 7,000 ಒಂಜಿ ಸಾರ ತೂಟ ಇದು 5,000 ಕೊಟ್ಟು ನಮಕದೈತಲ್ಲ ಬಂದಿ ನಾಲ್ಕು ಸಾಮಾನು ಖರ್ಚು ನಿಕ್ಲಿ ತಿನ್ಪುಜಾರು ನಿಕ್ಲಿ ಮಲ್ಪುನ ತೋಜವನಾರು ಎಂಕ್ ಎಕ್ಸ್ಟ್ರಾದಲ್ಲ ಮಲ್ಪುಜಾರು ಸುತಾಣ 2,000 ಕೊಡ್ಪ ಆರೆಗ್ ತಕ್ಕ 2,000 ಒಂಜಿ ರೆಸಿಪಿಗೆ 2,000 ಅಂದು ಯಾರನ್ನ ಅಮ್ಮ ಕಾಸು ಎಂಕ್ ಬೊರ್ಚಿ ಎಂತ ಅಮ್ಮಸಿಗೆ ಬನ್ನಿ ನೋಡು ಅಂತ ಆ ಪಕ್ಷನೆ ಅನ್ಬೋದು ಆ ಪೊಸಿಷನ್